ಹಲೋ ಫ್ರೆಂಡ್ಸ್, ಮತ್ತೆ ನಮಸ್ಕಾರ. ಇಂಚೋಳ ಮತ್ತೆಲ್ಲ ತುಳ ಯಾನು ಈ ಒಂಜಿ ರೂಟ್ ಟ್ರಿಪ್ ಹೋಗುತ್ತೆ ಆತ ಪೊರ್ತು ನಂಗೆ ಎಂಚ ಅಂದ್ಕೊಂಡ ಮೂಲ ಒಂಜಿ ತುಲೆ ಒಂಜಿ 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 ವ್ಯಕ್ತಿ ತುಲೆ ಎಲ್ಲಿ ಒಂಜಿ ಒಂಜಿ ರಿಕ್ಷಾ ಟೈಪ್ ಅಂಚಿನ ಒಂಜಿ ಗಾಡಿಡು ಆರ್ನ ಪಾಡಿಗೆ ಆರು ಬಿಸ್ನೆಸ್ ಮಂತಂದುಲ್ಲ ಇರೋದು ಪಂಡ ಎಲ್ಲಿಯಡೆ ಆರು ಆರು ಒರಿಯೇ ತುಲೆ ಯಾರು ಎಂಚಿನ ಪುರ ಮಲ್ಪೇರು ದಾನೆ ಸಂಗತಿಯಿಂದ ಬರೋ ನಮ್ಮ ತೂಕ ಆರಣ ಅದಕ್ಕೆ ಆರ್ನ ಒಂಜಿ ವ್ಯಾನ್ ಅಂತ ಪಂಡತ್ತದೆ ಈ ರೀತಿ ಉಂಟದೆ ನೀಟಾದ ಎಲ್ಲಿಯಡೆ ಮುಖ್ಯ ಎಂಚ ಅಂದ್ಕೊಂಡು ಆರದಲೆ ನೀಟಾದ ಒಂಜಿ ಪುದರ್ಲ ಒಂಜಿ ಕೊಡ್ತೇರು. ಸೊ ಬುಕ್ಕ ಆರಡು ಪುಣ ಅಂಚಿನ ಎಂಚಿನ ಪುರ ಮೆನು ಪಂಡ ತುಲ ಈ ರೀತಿ ಉಂಟದೆ ತುಲದಕ್ಕೆ ನಿಲ್ಲೆ ತೋಜು ಈ ರೀತಿಯ ಫುಲ್ ಮೆನು ಉಂಟು. ಎಷ್ಟು ವರ್ಷದಿಂದ ಮಾಡ್ತಾರೆ? ಹಾಂ, ಓಕೆ. ಗದಲ 4 दिन ಆಡಾತಿಗೆ ಈ बिजनेस सर शुरू मंतது अला और वरी ಅದು एक ही आदमी है, दूसरा कोई भी नहीं है आपका हेल्प के लिए? है भैया गया अभी उधर सामान लेने गया भैया. हाँ हाँ, किधर गया सामान लेने? ओके. किधर से आपका गांव किधर है? मेरा गांव नेपाल है, ऐसे रहता हूँ मैं जम्मू में. हाँ हाँ हाँ. सारे अंदर पानी टंकी सारे पूरा सारे. ಓಕೆ ಓಕೆ. ಫೈನಲ್ ಅದು ಎರಡು ಒಂಚೂರು ಪಾತ್ರಿಯ 6 ಬತ್ತದ ಒಲ್ಪದ ಪಂಡ ನೇಪಾಳದ ಬತ್ತನಾರು. ಸೊ ಬೆಂಗಳೂರು ಬತ್ತದ ಈ ಒಂಜಿ ರೀತಿದ ಒಂಜಿ ಎಲ್ಲೇ ಒಂಜಿ ಒಂಜಿ ಫುಡ್ದು ಒಂಜಿ ಬಿಸ್ನೆಸ್ ಮಂತದಲ್ಲರು. ಸೊ ಇಂಚ ಅಂದ್ಪಂಡ ಜನಕ್ಕುಳಿತ ಅಡಗು ಬರ್ಪಣ ಚೂರು ಕಮ್ಮಿ ಪಂಡ ಇತ್ತೊಂಜಿ 4 ದಿನ ಆತೆ ಶುರು ಮಲ್ತದು. ಸೊ ಫುಡ್ ಬರೋ ಜಾಸ್ತಿ ಟೇಸ್ಟ್ ಇತ್ತು ಜನಕ್ಕಳು ಆಟೋಮೆಟಿಕ್ ಅದು ಬರ್ಪೇರಿ. ಸೊ ಪಂಡ ನಮಕ್ಕೂ ಎಂಚಂಡ ಫುಡ್ ಓರು ಟೇಸ್ಟ್ನಿ ಕೂಡ ಐನು ನೋಡೋದು ಪೋಪದಮ್ಮ. ಓಕೆನಾ? ಇಣಿತ ಬ್ಲಾಗ್ ಒಂಜಿ ಈ ರೀತಿ ಇರುತ್ತಲ್ಲ. ಸೊ ಈ ವಿಡಿಯೋ ಇಷ್ಟ ಆದತ್ತು ಒಂಜಿ ವಿಡಿಯೋಗೆ ಲೈಕ್ ಕೊರಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಕಂಟೆಂಟ್ ಜೊತೆಗೆ ಬತ್ತೋ. ಬೈ ಬೈ.